ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಕುಡ್ಲದ ಡಾಕ್ಟರ್ ಸುಮನ್ ತಲ್ವಾರ್ ಅಭಿನಂದನಾ ಸಮಿತಿ ನೆಲೆಟ್ಟು ಸ್ವಂತ ಉಮೇದುಡು ಮಾಮಲ್ಲ ನೆತ್ತಿರ್ದಾನ ಶಿಬಿರ ಕುಡ್ಲದ ವೆಲ್ಲಾಕ್ ಜಿಲ್ಲಾ ಆಸ್ಪತ್ರೆದ ಜತೆ ಸೇರಿಗೆಡು ಕುಡ್ಲಾಪುರ ಭವನದ ಮಿನಿ ಹಾಲ್ಡು ಗುರುವಾರ ಕಾಂಡೆ ನಡೆತಂಡು ಕುಡ್ಲದ ಡಾಕ್ಟರ್ ಸುಮನ್ ತಲ್ವಾರ್ ಅಭಿನಂದನಾ ಸಮಿತಿದ ನೆಲೆಟ್ಟು ಸ್ವಂತ ಉಮೇದುಡು ಮಾಮಲ್ಲ ನೆತ್ತಿರ್ದಾನ ಶಿಬಿರ ಕುಡ್ಲದ ವೆನ್ಲಾಕ್ ಜಿಲ್ಲಾ ಆಸ್ಪತ್ರೆದ ಜತೆ ಸೇರಿಗೆಡು ಕುಡ್ಲಾಪುರ ಭವನದ ಮಿನಿ ಹಾಲ್ಡು ಗುರುವಾರ ಕಾಂಡೆ ನಡೆತಂಡು ಬೇತೆ ಬೇತೆ ಕ್ಷೇತ್ರ ವಲಯದ ಬಿನ್ನೇರು ಬೊಕ್ಕ ಡಾಕ್ಟರ್ ಸುಮನ್ ತಲ್ವಾರ್ ಅಭಿನಂದನಾ ಸಮಿತಿದಗಳು ಇತದು ನೆತ್ತಿರ್ದಾನ ಶಿಬಿರ ಉದಿಪನ ಮಲ್ತೆರು ಭಾರತ ಸಿನಿಮಾ ರಂಗದ ಪೆರ್ಮೆದ ಮಲ್ಲ ಕಲಾವಿದರು ಡಾಕ್ಟರ್ ಸುಮನ್ ತಲ್ವಾರ್ ರೇ ನಬಗಿಟ್ಟು ವಿಜಯ ಕರ್ನಾಟಕ ಪತ್ರಿಕೆದ ಅಂಕಣ ಒಂಜೇನು ಈ ಪೊರ್ತುಡು ಬಿಡುಗಡೆ ಮಲ್ತೆರು ಶಿಬಿರ ಉದಿಪನ ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತುನ್ನ ಡಾಕ್ಟರ್ ಸುಮನ್ ತಲ್ವಾರ್ ಪಾತಿರ್ದು ಅಭಿನಂದನಾ ಸಮಿತಿ ದೀವನ್ನ ಬೇತೆ ಬೇತೆ ಸಮಾಜ ಸೇವಾ ಕಾರ್ಯಕ್ರಮಲಿನ ದೀವನ್ನ ಬಗೆಟ್ಟು ಮೆಚ್ಚುಗೆ ತೆರಿಪಾಯಿರು. ಬಟ್ ನಮ್ಮ ನಂಬಿಕೆ ನಮ್ಮ ಊರದ ನಮ್ಮ ಜಾಗದ ನಮ್ಮ ಮಣ್ಣದ ಅವು ಪೂರ ತೂನಾಗ ಐದ್ರ ಬೊಕ್ಕ ಇಂಕು ಅಂತೆ ಮೆಚ್ಯೂರಿಟಿ ಬರ್ತದೆ ಅಂಚೆ ಉಪ್ಪನ ಸಮಯಗೆ ಅನ್ನು ಒಂಜಿ ನಾನ್ ಲೋಕಲ್ ಆದ ಬೇತೆ ಒಂಜಿ ಭಾಷೆಗೆ ಬೋದು ಅವಳು ಒಂಜಿ ಸಾಧನೆ ಈತ ಮಲ್ಲ ಒಂಜಿ ಸಾಧನೆ ಮಲ್ಪನು ಬಂದಾಗ ಅವು ಎನ್ನ ದಾಲೆಜ್ಜೈಟ್ ಎನ್ನ ಅಪ್ಪಮ್ಮನ ಆಶೀರ್ವಾದ ಬೊಕ ದೇವರನ್ನ ಪೂರ ರಿಮೋಟ್ ಕಂಟ್ರೋಲ್ ಪೂರ ದೇವರನ್ನ ರಿಮೋಟ್ ಕಂಟ್ರೋಲ್ ಯಾನು ಒಡೆ ಪೋಡು ಏರೆನ್ ತಿಕ್ಕೋಡು ದಾಲ ಮಲ್ಪೋಡು ఒక ಈ ಒಂಜಿ ಲೈಫ್ ದ ಜರ್ನಿಡ್ ಪೋನಾಗ ಸುಮಾರು ನಮ್ಗೆ ಪೂರ ಎಕ್ಸ್ಪೀರಿಯನ್ಸ್ ಬರ್ಪುಂಡು ಅಪ್ಸ್ ಆ್ಯಂಡ್ ಡೌನ್ಸ್ ಬರ್ಪುಂಡು ಎಂಚ ಅವೇನು ಪೂರ ನಮ್ಮ ಫೇಸ್ ಮಲ್ಪೋಡು ಬಾಕ್ಸಿಂಗ್ ರಿಂಗ್ಡ್ ಪೋನಾಗ ಬಾಕ್ಸಿಂಗ್ ಮಲ್ಪನಾಗ ತಿರ್ತುಬೂರ್ನಾಗ ತಿರ್ತು ಬೂರ್ದು ಕೂಡ ಲಕ್ಕದ ಕೂಡ ಫೈಟ್ ಮಲ್ಪೋಡು ಅವು ಲೈಫ್ ಅನ್ಪಿನ ಅಂಚಿನ ಪೂರ ಇಂಕ್ ಶಕ್ತಿ ಕೊರ್ತಿನ ಪೂರ ನಮ್ಮ ಊರ್ದ ಮಣ್ಣದ ಪವರು ದೇವರು ಅಂಚ ಪೂರ ಅಂಚೆನಡಿ ಇನಿ ಭಾರಿ ಬಯ್ಯದ ಪ್ರೋಗ್ರಾಮ್ ಟೌನ್ ಹಾಲ್ಡ್ ಭಾರಿ ಒಂಜಿ ಮೆಮೊರಬಲ್ ಪ್ರೋಗ್ರಾಮ್ ಎಂಕೆನ್ನ ಸನ್ಮಾನ ಕಾರ್ಯಕ್ರಮ ಇಡೀ ವರ್ಲ್ಡ್ ಆತಂಡು US ಆತಂಡು ರಷ್ಯಾಡ್ ಆತಂಡು ಪೂರ ಇಡೀ ವರ್ಲ್ಡ್ ಆತಂಡು ಬಟ್ ಇನಿ ಎನ್ನ ಊರುಡು ಇನಿ ಒಂಜಿ ಪ್ರೋಗ್ರಾಮ್ ಆಪಿನ ಮನ್ನಾಗ ಒಂಜಿ ಭಾರಿ ಮಲ್ಲ ಒಂಜಿ ವಿಶೇಷ. ಎಸಿಪಿ ಮಹೇಶ್ ಕುಮಾರ್ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು. ಭಾರತ ಚಿತ್ರರಂಗದಲ್ಲೇ ಅತ್ಯಂತ ಮೇರು ಸ್ಥಾನದಲ್ಲಿರ್ತಕ್ಕಂಥ ಸುಮನ್ ತಲ್ವಾರ್ ಅವರಿಗೆ ಅವರ ಹುಟ್ಟೂರಿನಲ್ಲಿ ಅವ್ರು ಮಂಗಳೂರಿನವರೇ ಅಂತೇಳಿ ಎಷ್ಟೊಂದು ಜನಕ್ಕೆ ಗೊತ್ತೇ ಇರಲಿಲ್ಲ. ಮಂಗಳೂರು ಜನಕ್ಕೂ ಗೊತ್ತಿರಲಿಲ್ಲ. ಅವರಿಗೆ ಎಲ್ಲೋ ಯಾವುದೇ ಒಂದು ಸಾಧನೆ ಮಾಡಿದಂಥ ವ್ಯಕ್ತಿಗೆ ಬೇರೆಲ್ಲೋ ಪ್ರಪಂಚಾದ್ಯಂತ ಸನ್ಮಾನಗಳಾಗ್ಬೋದು, ಅಭಿನಂದನೆಗಳಾಗ್ಬೋದು, ಆದರೆ ತಮ್ಮೂರಲ್ಲಾತಕ್ಕಂಥ ಅಭಿನಂದನೆ ಭಾಳ ಆತ್ಮೀಯವಾಗಿರ್ತದೆ ಮತ್ತು ಅತ್ಯಂತ ಮನಮಿಡಿಯುವಂಥ ಒಂದು ಕಾರ್ಯಕ್ರಮವಾಗಿರ್ತದೆ. ಅದನ್ನು ತಡವಾಗಿ ಆದರೂ ಮಂಗಳೂರಿನ ಅಭಿಮಾನಿಗಳು, ಮಂಗಳೂರಿನ ಅವರ ಪ್ರೀತಿ ಪಾತ್ರರು ಇವತ್ತು ಒಂದು ದೊಡ್ಡ ರೀತಿಯಲ್ಲಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿದ್ದಾರೆ. ಅದಕ್ಕಾಗಿ ಹೇಳಿದೆ ಇವತ್ತೊಂದು ಇತಿಹಾಸ, ಮಂಗಳೂರಿನ ಇತಿಹಾಸದಲ್ಲಿ ಫೆಬ್ರವರಿ 16ನೇ ತಾರೀಕು 2023 ಸುಮನ್ ರವರಿಗೆ ಸಲ್ಲಬೇಕಾದ ದಿನ ಅಂತೇಳಿ ಅತ್ಯಂತ ವ್ಯವಸ್ಥಿತವಾಗಿ ಮಾಡಿರ್ತಕ್ಕಂಥ ಅಭಿನಂದನಾ ಸಮಿತಿ. ಡಾಕ್ಟರ್ ಸುಮನ್ ತಲ್ವಾರ್ ಮೆಚ್ಚುಗೆದ ಸಮಿತಿ ಗುರುಕಾರ್ಯರು ಲೀಲಾಕ್ಷ ಬಿ ಕರ್ಕೇರ, ಕಾರ್ಯಂತರ ರಾಜರತ್ನ ಸನೀಲ್, ಮರ್ಯಾದಿ ಗುರುಕಾರ್ಯರು ಸಾಂಬಶಿವರಾವ್, ಡಾಕ್ಟರ್ ಸಿಲ್ವಿ, ಆಂಟೋನಿ, ಜ್ಯೋತಿಕಾ ಜೈನ್, ವಿಶ್ವ ಕನ್ನಡ ಸಂಸ್ಕೃತಿ ಸಮ್ಮೇಳನ ಸಮಿತಿ ಗುರುಕಾರ್ಯರು ಕೆ ಮಂಜುನಾಥ್ ಸಾಗರ್, ಯುವವಾಹಿನಿ ಕೇಂದ್ರ ಸಮಿತಿ ಗುರುಕಾರ್ಯರು ರಾಜೇಶ್ ಪಾಲ್ದಿತ್ತುಂಡರು. ಶಿಬಿರಡು ಪಾಕಜನ ಪಾಲ್ಪಡೆದು ನೆತ್ತಿರ್ದಾನ ಕೊರಿಯರು. ಖಾಸಗಿ ಬಸ್ ಒಂಜಿ ಡ್ರೈವರ್ನ ಪತ್ತು ತತ್ತದು ಮಗರ್ದು ಬೂರ್ನೆಡ್ದಾವ್ರ 17 ಜನಕ್ಲೆಗ್ ಪೆಟ್ಟಾಯಿನ ಸಂಗತಿ ಕುಡ್ಲಾ ಬೆಂಗಳೂರು ರಾಜಮಾರ್ಗದ ನೆಲ್ಯಾಡಿಡು ಗುರುವಾರ ಕಾಂಡೆ ನಡೆತುಂಡು. ಖಾಸಗಿ ಬಸ್ ಒಂಜಿ ಡ್ರೈವರ್ನ ಪತ್ತು ತತ್ತದು ಮಗರ್ದು ಬೂರ್ನೆಡ್ದಾವ್ರ 17 ಜನಕ್ಕೂ ಪೆಟ್ಟಾಯಿನ ಸಂಗತಿ ಕುಡ್ಲಾ ಬೆಂಗಳೂರು ರಾಜಮಾರ್ಗದ ನೆಲ್ಯಾಡಿಡು ಗುರುವಾರ ಕಾಂಡೆ ನಡೆತುಂಡು. ಬೆಂಗಳೂರು ಕುಡ್ಲಾ ಅದು ಉತ್ತರ ಕನ್ನಡ ಜಿಲ್ಲೆದ ಕುಮುಟಗು ಪೋವೊಂದಿತ್ತಿನ ಖಾಸಗಿ ಬಸ್ ಡ್ರೈವರ್ನ ಪತ್ತು ತತ್ತದು ನೆಲ್ಯಾಡಿದ ಮಣ್ಣಗುಂಡಿಡು ಮಗರ್ದುಂಡು. ಜೋರ್ದ ಪೆಟ್ಟಾಯಿನ ಇರುವೆರೇನು ಪುತ್ತೂರು ಆಸ್ಪತ್ರೆಗೆ ಬೊಕ್ಕ ಇರುವೆರೇನು ಕುಡ್ಲದ ಆಸ್ಪತ್ರೆಗೆ ಸೇರ್ಸಾದುಂಡು. ಎಲ್ಲೆ ಮೊಟ್ಟದ ಪೆಟ್ಟಾಯಿನ ಕುಲು ನೆಲ್ಯಾಡಿದ ಖಾಸಗಿ ಆಸ್ಪತ್ರೆಗೆ ಸೇರಿದರು. ಬೆಂಗಳೂರದ ಜೈನ್ ವಿಶ್ವವಿದ್ಯಾನಿಲಯಡು ಪರಿಶಿಷ್ಟ ಜಾತಿ ಬೊಕ್ಕ ಪಂಗಡದಕ್ಲೆನ ಜಾತಿ ಕುಚ್ಚನೆ ಬೊಕ್ಕ ಸಂವಿಧಾನ ಶಿಲ್ಪಿ ಡಾಕ್ಟರ್ BR ಅಂಬೇಡ್ಕರ್ ರೆಗ್ ಕುಚ್ಚನೆ ಮಲ್ತಿನ ಬರವು ಕಲ್ಪನಕ್ಲೆನ ಮಿತ್ ಕಠಿಣ ಕಾನೂನು ಕ್ರಮ ದೆತ್ತನೊಡೊಂದು ಒತ್ತಾಯ ಮಲ್ತದು ಕೊಣಾಜೆದ ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಅಂಬೇಡ್ಕರ್ ಪುಲೆ ವಿದ್ಯಾರ್ಥಿ ಸಂಘದ ನಿಲೆಟ್ಟು ಬುಧವಾರ ಪ್ರತಿಭಟನೆ ಮಲ್ತೆರು. ಬೆಂಗಳೂರದ ಜೈನ್ ವಿಶ್ವವಿದ್ಯಾನಿಲಯಡು ಪರಿಶಿಷ್ಟ ಜಾತಿ ಬೊಕ್ಕ ಪಂಗಡದಕ್ಲೆನ ಜಾತಿ ಕುಚ್ಚನೆ ಬೊಕ್ಕ ಸಂವಿಧಾನ ಶಿಲ್ಪಿ ಡಾಕ್ಟರ್ BR ಅಂಬೇಡ್ಕರ್ ರೆಗ್ ಕುಚ್ಚನೆ ಮಲ್ತಿನ
ಬರವು ಕಲ್ಪನಕ್ಲೆ ನಮಿತ್ತು ಕಠಿಣ ಕಾನೂನು ಕ್ರಮ ದೆತನೊಡೊಂದು ಒತ್ತಾಯ ಮಲ್ತದು ಕೊಣಾಜೆದ ಕುಡ್ಲ ವಿಶ್ವವಿದ್ಯಾನಿಲಯದ ಸ್ನಾತಕೋತ್ತರ ಬೊಕ್ಕ ಸಂಶೋಧನಾ ವಿಭಾಗಲಿನ ಅಂಬೇಡ್ಕರ್ ಪುಲೆ ವಿದ್ಯಾರ್ಥಿ ಸಂಘದ ಅನಿಲೆಟ್ಟು ಬುಧವಾರ ವಿಜ್ಞಾನ ವಿಭಾಗದ ಅಂಬೇಡ್ಕರ್ ಮೂರ್ತಿದ ಎದುರು ಪ್ರತಿಭಟನೆ ನಡೆಪಾಯಿರು. ಸಂಘದ ಗುರ್ಕಾರ್ಯರು ಮೋಹನ್ ಕುಮಾರ್ ಪಾತಿರ್ದು ಸಂವಿಧಾನ ಶಿಲ್ಪಿ ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಹಿಡ್ದಾದ ಇತ್ತ ಸಮಾಜದ ಪ್ರತಿಯೊರಿಯಗ್ಲ ಮೀಸಲಾತಿ ತಿಕ್ಕೊಂದಿತ್ತಂಡಲ ಮೀಸಲಾತಿ ದಲಿತರಿಗೆ ಮಾತ್ರ ಉಂಡು ತೋಜಾವ್ ನಾವು ಬೊಕ್ಕ ಸಾಮಾಜಿಕ ಅಸಮಾನತೆಗೆ ಎದುರಾದ ಸೊರ ಲಕ್ಕೌಡಾಯಿನ ವಿಶ್ವವಿದ್ಯಾನಿಲಯಲೆ ಮಹಾ ಮಾನವತಾವಾದಿ ಅಂಬೇಡ್ಕರ್ಗೆ ಕುಚ್ಚನೆ ಮಲ್ಪನವು ಸೋಜಿಗ ತಪ್ಪು ಮಲ್ತಿನ ಕಾರ್ಯಕ್ರಮ ದಿಗೋನ್ನಕಲು ಬೊಕ್ಕ ಸಂಬಂಧಪಟ್ಟಿನ ಅಧಿಕಾರಿಗಳ ಮಿತ್ತು ಕಾನೂನು ತನಿಖೆ ನಡೆಪಾದ ಪರಿಶಿಷ್ಟ ಜಾತಿ ಬೊಕ್ಕ ಪಂಗಡದ ದೌರ್ಜನ್ಯ ತಡೆ ಕಾಯ್ದೆದಂಚ ಕಠಿಣ ಕ್ರಮ ದೆತನೊಡೊಂದು ಒತ್ತಾಯ ಮಲ್ತಿರು. ಸಂಘದ ಒತ್ತು ಗುರ್ಕರ್ಯರು ಅವಿನಾಶ್ ಕಾಂಬ್ಳೆ, ವಿಜಯ್ ಕುಮಾರ್, ಗೋವಿಂದ್, ಸುರೇಶ್ ಇಂಚ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿದ್ದರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಮುಖ್ಯ ದ್ವಾರೊಡ್ದು ಒತ್ತು ಕುಲಪತಿಲಿನ ಆಡಳಿತ ಆಫೀಸ್ ಮುಟ ಬರವು ಕಲ್ಪನಕುಲು ಪ್ರತಿಭಟನಾ ಜಾಥಾ ನಡಪಾದ ರಿಜಿಸ್ಟ್ರಾರ್ ಕಿಶೋರ್ ಕುಮಾರ್ ರೆಡ ಸರ್ಕಾರಗೂ ಭಿನ್ನಾಯ್ತೊನ್ನ ಓಲೆ ಕೊರಿಯರು. ಇವತ್ತಿನ ಸಮಾಜದಲ್ಲಿ ಯಾರೇ ಒಬ್ಬ ಸಚಿವನಾಗಲಿ ಒಬ್ಬ ಸಮಾಜ ಸೇವಕನಾಗಲಿ ಒಂದು ಕೆಲಸ ಮಾಡಿದರೆ ತುಂಬ ಹೈಲೈಟ್ ಆಗ್ತದೆ. ಆದರೆ 50 ವರ್ಷಗಳ ಹಿಂದೆಯೇ ಡಾಕ್ಟರ್ ಬಿ ಆರ್ ಅಂಬೇಡ್ಕರ್ ಅವರು ಹೆಣ್ಣಿನ ವಿದ್ಯಾಭ್ಯಾಸಕ್ಕಾಗಿ 2000ರಲ್ಲಿ ಕರ್ನಾಟಕ ಸರ್ಕಾರ ಸರ್ವ ಶಿಕ್ಷಣ ಅಭಿಯಾನದಲ್ಲಿ ಹೆಣ್ಣೊಂದು ಕಲಿತರೆ ಶಾಲೆ ಒಂದು ತೆರೆದಂತೆ ಅಂತ 2000 ವರ್ಷದಲ್ಲಿ ಗೊತ್ತಾಯಿತು ಅವರಿಗೆ. ಆದರೆ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಅವರು ಹೆಣ್ಣೊಂದು ಕಲಿತರೆ ಇಡೀ ವಿಶ್ವದ ಬಾಗಿಲು ತೆಗೆದಂತೆ ಅಂತ ಹೇಳಿ ಅವರು ಹೆಣ್ಣಿನ ಶಿಕ್ಷಣಕ್ಕಾಗಿ ಹೆಣ್ಣಿನ ಮಹತ್ವಕ್ಕಾಗಿ ತಮ್ಮ ಕಾನೂನು ಪದವಿಯನ್ನೇ ತ್ಯಾಗ ಮಾಡಿದಂಥವರು. ಈ ಸಮಾಜದಲ್ಲಿ ಯಾರಾದರೂ ಆ ಥರ ಇದ್ದಾರಾ? ಅಂಥ ಒಬ್ಬ ಮಹಾನ್ ವ್ಯಕ್ತಿಯ ಕುರಿತು ಇವತ್ತು ಒಂದು ಅವಹೇಳನಕಾರಿ ಹೇಳಿಕೆಯನ್ನು ಕೊಟ್ಟಿದ್ದಾರೆ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಂಟ್ವಾಳ ಪುರಸಭೆ ಸುತ್ತುಡು ಸಿಸಿ ಕ್ಯಾಮೆರಾ ವಿಚಾರಕ್ಕೂ ಸಂಬಂಧಪಟ್ಟದು ಪುರಸಭೆ ಗುರ್ಕಾರ್ಯರು ಮೊಹಮ್ಮದ್ ಶರೀಫ್ ಗುರ್ಕಾರ್ಮಿಡ ನಡತಿನ ಸಾಮಾನ್ಯ ಸಭೆಟ್ಟು ಭಾರಿ ಚರ್ಚೆ ನಡೆತಂಡ ಬಿಜೆಪಿ ಸದಸ್ಯರು ಪ್ರತಿಭಟನೆ ನಡೆಪಾದಿರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಂಟ್ವಾಳ ಪುರಸಭೆ ಸುತ್ತುಡು ಸಿಸಿ ಕ್ಯಾಮೆರಾ ವಿಚಾರಕ್ಕೂ ಸಂಬಂಧಪಟ್ಟದು ಪುರಸಭೆ ಗುರ್ಕಾರ್ಯರು ಮೊಹಮ್ಮದ್ ಶರೀಫ್ ಗುರ್ಕಾರ್ಮಿಡ ನಡತಿನ ಸಾಮಾನ್ಯ ಸಭೆಟ್ಟು ಭಾರಿ ಚರ್ಚೆ ನಡೆತಂಡ ಸಿಸಿ ಕ್ಯಾಮೆರಾ ಬಗೆಟ್ಟು ಪಾತರು ಬುಳೆದು ಸಭೆ ಕಳಂಕಿ ನಡೆದ ಬೊಕ್ಕ ಆಡಳಿತ ಪಕ್ಷ ಕಾಂಗ್ರೆಸ್ ಸರಿಯಾಯಿನ ಮಾಹಿತಿ ಕೊರೊಂದಿಜ್ಜಿಂದು ಕಾರಣ ಕೋರ್ದು ಎದುರು ಪಕ್ಷ ಬಿಜೆಪಿ ದಕ್ಕಲು ಸದನದ ಎದುರು ಬತ್ತದು ಪ್ರತಿಭಟನೆ ಮಲ್ತಿರು. ಪುರಸಭೆಟ್ಟು ನಡಪನ ಪ್ರತಿಯೊಂದು ಸಾಮಾನ್ಯ ಸಭೆಟ್ಟು ಸಿಸಿಟಿವಿ ಬೊಕ್ಕ ಕಜೌದ ವಿಚಾರ ಬುಡುಂಡ ಬೇತೆ ಒವ್ವೇ ಸಮಸ್ಯೆ ಅಭಿವೃದ್ಧಿ ವಿಚಾರಲಿಡು ಗಂಭೀರ ಚರ್ಚೆ ನಡೆತೊಂದಿಜ್ಜಿಂದು ಸಭೆಟ್ಟು ದೂರಕೆಯಿಂದ ಬೈದಿಂಡು. ಅದನ್ನು ಕೊಡ್ಲಿಕ್ಕೆ ನನ್ನ ಪರ್ಸೆಂಟೇಜ್ ಇನ್ಕಮ್ ಟ್ಯಾಕ್ಸ್ ಕಟ್ಟದೆ ಇದರಿಂದ ಅವರು ಲಾಕ್ ಮಾಡಿದ್ದು ಹಳೆ ಅಕೌಂಟೆಂಟ್ಗಳು ಹಳೆದೆಲ್ಲ ಕರೆಕ್ಟ್ ಆಗಿ ನಿಮ್ಮ ಸರ್ವರ್ ಲಾಕ್ ಆಗಿದೆ ಯಾಕೆ? ನಿಮ್ಮ ಸರ್ವರ್ ಲಾಕ್ ಆಗಿದೆ ಯಾಕೆ? ಅದು ಐಟಿ ಕರೆಕ್ಟ್ ಆಗಿ ಕಟ್ಟಲಿಲ್ಲ. ಒಂದು ಸರ್ಕಾರದ ವ್ಯವಸ್ಥೆಗೆ ಬಾಕಿಯವರಿಗೆ ನೀವು ಟ್ಯಾಕ್ಸ್ ಬಾಕಿದ್ರೆ ಬಡ್ಡಿ ಹಾಕ್ತೀರಿ. ನೀವು ಮಾನ ಮರ್ಯಾದೆ ಸಂದೇಶ ಅಂತ ಹೇಳಕ್ಕೆ ನಾಚಿಕೆ ಆಗ್ತದೆ. ಒಂದು 15 ವರ್ಷಕ್ಕೆ ಕುಡ್ಲದ ಜಪ್ಪು ಮುಗೇರ್ ಕಡೆಕಾರದ ಶ್ರೀ ಮಲ್ಲಿಕಾರ್ಜುನ ಸೇವಾ ಸಂಘದ 25ನೇ ವರ್ಷದ ಆಚರಣೆ ಬುಳ್ಳಿ ಪರ್ಬ ಇಂಚಿಪ ಜಪ್ಪು ಮುಗೇರ್ ಕಡೆಕಾರದ ಶ್ರೀ ಮಲ್ಲಿಕಾರ್ಜುನ ದೇವಸ್ಥಾನದ ಕೈತಲು 2 ದಿನ ನಡೆತಂಡ. ಕುಡ್ಲದ ಜಪ್ಪು ಮುಗೇರ್ ಕಡೆಕಾರದ ಶ್ರೀ ಮಲ್ಲಿಕಾರ್ಜುನ ಸೇವಾ ಸಂಘದ 25ನೇ ವರ್ಷದ ಆಚರಣೆ ಬೊಳ್ಳಿ ಪರ್ಬ ಇಂಚಿಪ್ಪ ಜಪ್ಪು ಮುಗೇರು ಕಡೆಕಾರದ ಶ್ರೀ ಮಲ್ಲಿಕಾರ್ಜುನ ದೇವಸ್ಥಾನದ ಕೈತಲು 2 ದಿನ ನಡೆತಂಡ. ಬೊಳ್ಳಿ ಪರ್ಬ ಮಲ್ಲ ಉಚ್ಛೇದ ಸಮಿತಿ ಗುರ್ಕಾರ್ಯರು ಸಂತೋಷ್ ಶೆಟ್ಟಿ ಮಾತಿರೆಲ್ಲ ಎತ್ಕೊಂಡರು. ರಾಜ್ಯದ ದುಂಬದ ಮಂತ್ರಿ ಕೃಷ್ಣ ಜೆ ಪಾಲಿಮಾರ್ ಗುರ್ಕಾರ್ಮಿಡ್ ಕುಡ್ಲದ ಮೇಯರ್ ಜಯಾನಂದ ಅಂಚನ್ ಬೊಳ್ಳಿ ಪರ್ಬ ಉದೀಪನ ಮಲ್ತೆರು.
ನಮ್ಮ ಮಾತ ಪೆರ್ಮೆ ಪಡೆಪನಂಚಿನ ಸಂಘ ಶ್ರೀ ಮಲ್ಲಿಕಾರ್ಜುನ ಸೇವಾ ಸಂಘ ಆದಿತದ ಕೊರೋನಾ ಸೀಕ್ ಕಂಗಾಲು ಮಲ್ತಿನ ಪೊರ್ತುಡು ಸಮಾಜ ಪರವಾದ ಕೆಲಸ ಮಲ್ತಿನ ಕೀರ್ತಿ ಈ ಸಂಘಗೂ ಸಂದುಂಡು ನನಲಾತ್ತ ಸಮಾಜ ಸೇವೆ ಮಲ್ಪಿನ ಭಾಗ್ಯನು ಮಲ್ಲಿಕಾರ್ಜುನ ದೇವಿರ ಒದಗಾದ ಕೊರಡನ್ನು ಪಂಡೆರು. ಶಾಸಕಿಯರು ವೇದವ್ಯಾಸ್ ಕಾಮತ್ ಬೊಕ್ಕ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರ್ಕಾರ್ಯರು ಚಿತ್ತರಂಜನ್ ಬೋಳಾರ್ ಪಾತಿರ್ದು ಸಂಘಗೂ ಎಡ್ಡೆಪು ಬೈಕೇರು. ಒಂಜಿ ಕಾಲಡ ಜಪ್ಪಿನ ಮಗರದ ಈ ಭಾಗ ಪನ್ನೊಂದ ಮಹಾನಗರ ಪಾಲಿಕೆ ಇತ್ತೆ ಇಂಚೊತ್ತಿಗೂ ವರ್ಷಕ್ಕೆ ಸೇರಿನಂದಲ್ಲ ಒಂಜಿ ರೀತಿಯ ಗ್ರಾಮಾಂತರ ಭಾಗಡ್ಲ ಒಂಚೂರು ನಗರ ಭಾಗಕ್ಕೆ ಹೋಲಿಕೆ ಮಲ್ತನ ಒಂಚೂರು ಬಂಗದ ಪರಿಸ್ಥಿತಿ. ಆ ಬಂಗದ ಪರಿಸ್ಥಿತಿಡ್ಲ ಒಂಜಿ ಸಂಘಟನೆ ಮಲ್ಪಡು ಸಂಘಟನೆ ಮುಖಾಂತರ ಈ ಭಾಗದ ಪ್ರತಿ ಒಂಜಿ ಬಂಧುಲೆಗೂ ಓಲಾಂಜಿ ಒಂಜಿ ಕಡೆಟ್ಟು ಉಪಕಾರ ಮಲ್ಪಡು ಒಂದು ಪಂಪುಂಚಿನ ಭಾವನೆ ಪತ್ತೊಂದು ಮಲ್ತಿನಂಚಿನ ಸಂಘ. ಜಪ್ಪಿನ ಮೊಗರಿಗೆ ನಾನು 27 ವರ್ಷದ ಬಂದಾಗ ಜಪ್ಪುಡ ಮೊಗೇರಡು ಇಲ್ಲು ಮನ್ಪೋಡಂದ ಮಾತೆಲ್ಲ ಮುಗೇರಿಗೆ ಪೋದು ಇಲ್ಲು ಮನ್ಪೋರಂದು ಪೋಡಿ ಕಟ್ಟ ಹೊಂದಿತ್ತೇರು ಮುಗೇರಿಗೆ ದಯಮಾರ್ರೆ ಪೋಂದುಲ್ಲ ಯಾನಪ್ಪಾಗ ಕಮ್ಮಿ ಬಾಡಿಗೆ ತಿಕ್ಕೊಂಡು ಮಾಡೋದು ಬಾಡಿಗೆದೆಲ್ಲ ಬೈದಿನಾಯೇ 1,000 ಬಾಡಿಗೆಗೆ ಇನಿ ಜಪ್ಪಿನ ಮೊಗರದ ಒಂಜಿ ಋಣ ಅಂದು ಬಂಡ ಯಾನು ಇನಿ ಈತಿ ಎತ್ತರಕ್ಕೆ ಬೆಳೆಯುವುದು ಅಂಡ ಜಪ್ಪಿನ ಮೊಗರೆ ಕಾರಣ ಪನಿಯರ ಯಾನು ಹೆಮ್ಮೆಡು ಬನ್ಪೆ. ಕೃಷ್ಣಜಿ ಪಾಲೆಮಾರ್ ಗುರ್ಕಾರ್ಮೆದ ಪಾತ್ರ ಪಂಡದು ಮಲ್ಲಿಕಾರ್ಜುನ ಸೇವಾ ಸಂಘದ ಎಡ್ಡೆ ಕಾರ್ಯುಲೆಗೂ ಮೆಚ್ಚುಗೆ ತೆರಿಪಾಯರು. ಇವತ್ತಿನ ಒಂದು ಕಾರ್ಯಕ್ರಮ ಇವತ್ತು 25 ವರ್ಷಗಳ ಕಾಲ ನಿರಂತರವಾಗಿ ಸೇವೆಯನ್ನು ಕೊಟ್ಟು ಇವತ್ತು ಆ ಬೆಳ್ಳಿ ಹಬ್ಬವನ್ನು ಇಲ್ಲಿ ಮಾಡ್ತಾ ಇದ್ದೀರ. ಆ ಬೆಳ್ಳಿ ಹಬ್ಬದ ಕಾರ್ಯಾಚರಣೆ ಬಹುಶಃ ನಾನು ಕಂಡಾಗಿದ್ದು ನಾನು ಜಪ್ಪಿನಮೊಗರು ಗ್ರಾಮದಲ್ಲಿ ಬಹಳಷ್ಟು ಕಾರ್ಯಕ್ರಮಗಳನ್ನು ನೋಡಿದ್ದೇನೆ. ಆದರೆ ಏನಾದರೂ ನಾಟಕ ಮಾಡೋದು ಪರದೆ ಹಾಕೋದು ನಾಟಕ ಮಾಡೋದು ಇಷ್ಟೇ. ಆದರೆ ಅಚ್ಚುಕಟ್ಟಾಗಿ ಕ್ರಮಬದ್ಧವಾಗಿ ಒಂದು ಕಾರ್ಯಕ್ರಮ ಮಾಡಿದರೆ ಕಂಡದಿದ್ದರೆ ನಾನು ಈ ಸಂಘದ ಈ ಕಾರ್ಯಕ್ರಮ ಈ ಜಪ್ಪಿನಮೊಗರು ಗ್ರಾಮ ಮಲ್ಲಿಕಾರ್ಜುನ ಸೇವಾ ಸಂಘಗೂ ಸಜ್ಜಿದ ಕಟ್ಟಡ ಬದುಕೈನ ದಯಾನಂದ ಶೆಟ್ಟಿ ಬೊಕ್ಕ ಲೀಲಾ ದಯಾನಂದ ಶೆಟ್ಟಿ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ರಾಜಕೀಯ ಶೈಕ್ಷಣಿಕ ಧಾರ್ಮಿಕ ಕ್ಷೇತ್ರಡು ಮಲ್ಲಮಟ್ಟದ ಸಾಧನೆ ಮಲ್ತಿನ ಲೆಕ್ಕೊಡು ಕೃಷ್ಣಜಿ ಪಾಲೆಮಾರ್ ಬೊಕ್ಕ ಸಹಕಾರಿ ಕ್ಷೇತ್ರ ಬೊಕ್ಕ ಸಮಾಜ ಸೇವಾ ಸಾಧನದ ಲೆಕ್ಕೊಡು ಚಿತ್ತರಂಜನ್ ಬೋಳಾರ್ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಬ್ರೈಟ್ HR ಸೊಲ್ಯೂಷನ್ ಅಂಡ್ ಸರ್ವಿಸ್ ದ ಆಡಳಿತ ನಿರ್ದೇಶಕರು ಮೋಹನ್ ರಾಜ್, ಶಿಲ್ಪಿ ಹಾರ್ಡ್ವೇರ್ ದ ಸತೀಶ್ ಕರ್ಕೇರ, ಕರ್ಮಿಸ್ಥಾನ ವೈದ್ಯಸ್ಥಾನದ ಆಡಳಿತ ಮುಕ್ತೇಸರರು ಅನಿಲ್ ಶೆಟ್ಟಿ, ಮನ್ಕೋತೋಟ, ಮಹಾನಗರ ಪಾಲಿಕೆ ಸದಸ್ಯರು ವೀಣಾ ಮಂಗಳ, ಸಂಘದ ತಾಪಕ ಗುರ್ಕಾರ್ಯರು ಹೇಮಚಂದ್ರ ಪುತ್ರನ್, ಬೊಳ್ಳಿಬರ್ಬಾ ಸಮಿತಿದ ಕಾರ್ಯಂತರು ನಿತೇಶ್ ಪಾಲ್ತಿತ್ತುಂಡೆರು. ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಯಲ್ಲಿಡು ಬಿರ್ವೇರು ಓಟುದಕ್ಕಲು ಹೆಚ್ಚು ಜನ ಇತ್ತದು ಕೆಲವು ಕ್ಷೇತ್ರಡು ನಿಘಂಟದ ಶಕ್ತಿ ಆದುಲ್ಲೇರು ಅಂಚಾದ ರಾಜ್ಯ ವಿಧಾನಸಭಾ ಓಟುಡು ರಡ್ಡು ಜಿಲ್ಲೆಡ್ಲ ಮೂಜಿ ಸೀಟು ಬಿರುವೆರೆಗೂ ಕೊರಡುಂದು ಶ್ರೀ ಪ್ರಣವಾನಂದ ಸ್ವಾಮೀಜಿ ಒತ್ತಾಯ ಮಲ್ತಿದರು. ಬ್ರಹ್ಮಶ್ರೀ ನಾರಾಯಣ ಗುರು ಶಕ್ತಿಪೀಠದ ಶ್ರೀ ಪ್ರಣವಾನಂದ ಸ್ವಾಮೀಜಿ ಸುದ್ದಿಗುಟ್ಟುಡು ಪಾತಿರ್ದು ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಯಲ್ಲಿಡು ಬಿರುವೇರು ಓಟುದಕ್ಕಲು ಹೆಚ್ಚು ಜನ ಇತ್ತದು ಕೆಲವು ಕ್ಷೇತ್ರಡು ನಿಘಂಟದ ಶಕ್ತಿ ಆದುಲ್ಲೇರು ಅಂಚಾದ ರಾಜ್ಯ ವಿಧಾನಸಭಾ ಓಟುಡು ರಡ್ಡು ಜಿಲ್ಲೆಡ್ಲ ಮೂಜಿ ಸೀಟು ಬಿರುವೆರೆಗೂ ಕೊರಡುಂದು ಒತ್ತಾಯ ಮಲ್ತೇರು. ರಾಜಕೀಯ ಪಕ್ಷ ಒವ್ವೆ ಆವಡು ಬಿರುವೇರು ಸಮಾಜಗೂ ನ್ಯಾಯವಾದ ಕಾವಡು ರಾಜಕೀಯ ಏರ್ನಲ ಸೊತ್ತು ಮಾತಾ ಸಮಾಜದಕ್ಲೆಗೆ ಓಟು ಗುಂತರೆ ಅವಕಾಶ ಕೊರಡು ರಡ್ಡು ಮೂಜಿ ಸರ್ತಿ ಗೆಂದಿನಕ್ಲು ಪಿರ ಓಟು ಗುಂತಂದೆ ಪೊಸಬೆರೆಗೂ ಸೀಟು ಬಿಡುದು ಕೊರಡು ಪಂಡೆರು. ಕಾರ್ಲಾ ಕ್ಷೇತ್ರಡು ಮಂತ್ರಿ ಸುನಿಲ್ ಕುಮಾರ್ ಎದುರು ಪ್ರಮೋದ್ ಮುತಾಲಿಕ್ ಓಟು ಗುಂತನ ಬಗೆಟ್ ಮಾಧ್ಯಮದಕ್ಲು ಕೇಳಿನ ಪ್ರಶ್ನೆಗೆ ಜವಾಬು ಕೊರದು ಈ ಕ್ಷೇತ್ರದ ಬಗೆಟ್ ಗಂಭೀರ ಚಿಂತನೆ ಮಲ್ತಂದುಲ್ಲ ಬಿರ್ವೇರೆ ಸಂಘಲು ಚರ್ಚೆ ಮಲ್ತದ ಈ ಬಗೆಟ್ ಮಾರ್ಚ್ 3 ಬೊಕ್ಕ ಪಾತಿರುವೆ ಅಂಡ ಸಮಾಜದ ಮರ್ಯಾದೆ ಒರಿಪವನ ರೀತಿಡು ಕೆಲಸ ಮಲ್ಪನಕ್ಲಿನ ಒಟ್ಟುಗೂ ಸಮಾಜ ಒಪ್ಪುಂಡು ತಾನು ಓಟುಗುಂತುಜಿ ಅಂಡ ಸಮಾಜದ ಏಳಿಗೆಗಾದ ಕೆಲಸ ಮಲ್ಪನ ಸಂಕಲ್ಪ ಮಲ್ತದೆ ಎಂದು ಪ್ರಣವಾನಂದ ಸ್ವಾಮೀಜಿ ಪಂಡೆರು. ಇವತ್ತು ಗೌರವಾನ್ವಿತ ವೀರಶೈವ ಸಮುದಾಯ ಈ ರಾಜ್ಯದ ದೊಡ್ಡ ಒಂದು ಸಮುದಾಯ, ಸುಮಾರು MLAಗಳೇ ಮಂತ್ರಿಗಳು ಹೊಂದಿರತಕ್ಕಂಥ ಸಮುದಾಯ, ಬಹುತೇಕ ಇನ್ಸ್ಟಿಟ್ಯೂಷನ್ಸ್ಗಳು ಮೆಡಿಕಲ್ ಕಾಲೇಜುಗಳು ಎಲ್ಲವನ್ನೂ ಹೊಂದಿರತಕ್ಕಂಥ ಸಮುದಾಯ. ಹಾಗೆ ಅಂದರೆ ಯಾಕೆ ಅವರು 2A ಬರಬೇಕು? ಯಾಕೆ ಬರಬೇಕು ಅಂದರೆ ಸ್ವಾಭಿಮಾನ ಪಕ್ಕಕ್ಕಿಟ್ಟು ನಮ್ಮ ಮಕ್ಕಳ ಭವಿಷ್ಯ ಅಂತ ಒಂದೇ ಕನಸು. 102 ಜಾತಿಯಲ್ಲಿಯೂ ಕೂಡ ನಾವು ಮಾಂಸಾಹಾರಿಗಳಿದ್ದಾವೆ, ಚಿಕನ್ ಮಟನ್ ತಿನ್ನೋರೇ ಇದ್ದೀವಿ ನಾವು. ಅಂದರೆ ಲಿಂಗಾಯತ ಸಮುದಾಯ ಇವತ್ತು ಈ ರೀತಿಯಲ್ಲಿ ಹೋರಾಟ ಮಾಡೋದಕ್ಕೆ ಒಂದೇ ಕಾರಣ, ಅವರ ಸಮಾಜದ ಒಂದು ಮಕ್ಕಳ ಭವಿಷ್ಯನ ನೋಡಿಕೊಂಡಿದ್ದಾರೆ ಅವರು. ಹಾಗೆ ನಾವು ಕೂಡ ಇಲ್ಲಿ ನಮ್ಮಲ್ಲಿ ಎಷ್ಟು ಜನ ಇದ್ದಾರೆ ಮಂಗಳೂರು ಜಿಲ್ಲೆಯಲ್ಲಿ, ಉಡುಪಿ ಸೀಮಂತದಲ್ಲಿ ನೀವೇ ಹೇಳಿ, ಒಂದು 100% 10% 5% ಇರಬಹುದು. 90% ಜನವು ಕೂಡ ಇವತ್ತು ಭಾಳ ಕಷ್ಟದಲ್ಲಿದ್ದರಿಂದ ನಮಗೆ ಎಷ್ಟೇ ಮೀಸಲಾತಿ ಬೇಕು ಅದನ್ನು ಹೋರಾಟ ಮುಂದುವರಿತದೆ. ಸಮುದಾಯದ ಕಾಳಜಿ ಇರುವ ಸಮಾಜಕ್ಕೂ ಸೂಕ್ತವಾಗಿರ್ತಕ್ಕಂಥ ವ್ಯಕ್ತಿಗಳು ನಿಂದಾಗ 100ಕ್ಕೆ 100 ಪೀಠಗಳಿಂದ ಅಲ್ಲಿ ನಮ್ಮ ಶ್ರೀಮಠದಿಂದ ಕೂಡ ಅದಕ್ಕೆ ಬೇಕಾದ ಎಲ್ಲ ವ್ಯವಸ್ಥೆಗಳು ಕೂಡ ಮಾಡುವುದಕ್ಕೆ
ನಾವು ಮುಂದೆ ಇರ್ತೀವಿ. ಅದೇ ಪಕ್ಷ ಮುಖ್ಯ ಅಲ್ಲ. ನಾನು ಭಾಳ ದಯವಿಟ್ಟು ಬರೀಬೇಡಿ, ಮತ್ತು ಸ್ವಾಮೀಜಿಯವರು ಇವ್ರಿಗೆ ಸಪೋರ್ಟ್ ಮಾಡಿ ನಮ್ಮನ್ನು ಸಿಕ್ಕಾಕ್ಸ್ಕೊಬೇಡ್ರಿ. ನಾನು ಹೇಳೋದು ಒಂದೇ, ಸಮಾಜದ ಒಂದು ದೃಷ್ಟಿಕೋನ ಇಟ್ಕೊಂಡು ಯಾರು ನಿಂದರೂ ಕೂಡ ಅವ್ರು ಯಾವ ಪಕ್ಷವಾಗಿಲಿ ನಮ್ಮ ಸಮುದಾಯಕ್ಕೂ, ಯಾಕೆಂದರೆ ಒಬ್ಬ ಬಿಲ್ಲವರಲ್ಲಿ ಗೆದ್ದಂದರೆ ಬರೀ ಬಿಲ್ಲವ ಸಮುದಾಯಕ್ಕಲ್ಲ ನ್ಯಾಯ ಸಿಗೋದು, ಎಲ್ಲ ಹಿಂದುಳಿದ ಸಮುದಾಯಕ್ಕೂ ಕೂಡ ಅವನಿಂದ ನ್ಯಾಯ ಸಿಗುತ್ತೆ. ಸನ್ಮಾನ್ಯ ಜನಾರ್ದನ ಪೂಜಾರಿ ಅವರು ಮಾಡಿರ್ತಕ್ಕಂಥ ಉದಾಹರಣೆಗಳು ಇವತ್ತಿದ್ದಾವೆ. ಇವತ್ತು ಜನಾರ್ದನ ಪೂಜಾರಿ ಅವರು ಮಾಡಿರ್ತಕ್ಕಂಥ ಸೇವೆ, ಬಂಗಾರಪ್ಪನವರು ಮಾಡಿರ್ತಕ್ಕಂಥ ಸೇವೆ ಯಾವ ಮೇಲಿನ ವರ್ಗದವರು ಹೇಳುವುದಿಲ್ಲ, ನಮ್ಮ ಹಿಂದುಳಿದ ವರ್ಗದವರು ಅಷ್ಟೇ ಹೇಳಬೇಕಾಗತ್ತೆ. ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಗೂ ಕಂಚಿ ದೀಪಾಲೆ ಪರಕ್ಕೆ ಪಂಡದು ಆನಿದ ಕಾಲುಡು ಮಲ್ಪದು ಕೊರ್ತಿನ ದೇಯಿ ಬೈದಿದಿನ ವಂಶದ ಅಮೀನ್ ಕುಟುಂಬದ ಕ್ಲೆನ ಕಂಚಿ ದೀಪಾಲೆ ಮೂಲ ಸ್ಥಾನ ಕುಡ್ಲಾ ಕದ್ರ ಗ್ರಾಮದ ಕಂಚಿ ದೀಪಾಲೆ ಮರ್ಲು ಜುಮಾದಿ ಬೊಕ್ಕ ಪರಿವಾರ ದೈವಲಿನ ಸಾನ್ನಿಧ್ಯಡು ಬುಧಾರ ಬಯ್ಯಗ್ ಮೈಸಂದಾಯ ಬೊಕ್ಕ ಮರ್ಲು ಜುಮಾದಿನ ನೇಮ ನಡೆತಂಡ. ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಗೂ ಕಂಚಿ ದೀಪಾಲೆ ಪರಕ್ಕೆ ಪಂಡದು ಆನಿದ ಕಾಲುಡು ಮಲ್ಪಾದು ಕೊರ್ತುನೆ ದೇಯಿ ಬೈದಿದಿನ ವಂಶದ ಅಮೀನ್ ಕುಟುಂಬದ ಕ್ಲೆನ ಕಂಚಿ ದೀಪಾಲೆ ಮೂಲ ಸ್ಥಾನ ಕುಡ್ಲಾ ಕದ್ರ ಗ್ರಾಮದ ಕಂಚಿ ದೀಪಾಲೆ ಮರ್ಲು ಜುಮಾದಿ ಬೊಕ್ಕ ಪರಿವಾರ ದೈವಲಿನ ಸಾನ್ನಿಧ್ಯಡು ಬುಧಾರ ಬಯ್ಯಗ್ ಮೈಸಂದಾಯ ಬೊಕ್ಕ ಮರುಳು ಧೂಮಾವತಿನ್ಲ ಪನ್ಪುನ ಮರ್ಲು ಜುಮಾದಿನ ನೇಮ ನಡೆತಂಡ. ತುಳುನಾಡ ಭೂತಾರಾಧನೆಡು ರಾಜನ್ ದೈವಲಿನ ನೇಮೊಡ್ದು ದುಂಬು ಮೈಸಂದಾಯನ ನೇಮ ನಡಪುನ ಕಟ್ಟು ಹೆಚ್ಚಿನ ಜಾಗಿಲಿಡು ಇತ್ತಿನಂಚ ಕಂಚಿ ದೀಪಾಲೆ ಮೂಲ ಸ್ಥಾನುಡ್ಲ ಮೈಸಂದಾಯ ಇತ್ತದು ದುಂಬತ್ತ ನೇಮ ಕೊರಿಯರು. ಗದ್ರದ ಕಾಂತು ಮಂಜುನಾಥ ದೇವೆರೆಗು ಒಂಜನೆ ನಿಲೆ, ಕಾಶಿ ಕಾಳ ಭೈರವಗು ರಡ್ಡನೆ ನಿಲೆ, ಮೂಜನೆ ನಿಲೆ ಎನ್ನ ಚಿತ್ತಗೊಂದು ಪನ್ಪುನ ಮರ್ಲು ಜುಮಾದಿ ಕಾಶಿಕಾಲ ಭೈರವನ ನಿಲೆಡ್ದು ಬಂಗಾರದ ಗಿಂಡೆಡು ಜೋಗಿ ಪುರುಷರ್ನ ಜೋಳಿಗೆಡು ನೇಲೊಂದು ಬತ್ತಿನ ಮಹಾಶಕ್ತಿಯಾದ ಕದ್ರ ಜೋಗಿ ಅರಸರ್ನ ಮಟೋಟ್ಲ ನಿಲೆ ಊರ್ತುಂಡು. ಯಾನು ಮರ್ಲು ಕಟ್ಟಾಯಡ ಮುಂಡೇವುದ ಮುಳ್ಳು ಚೆನ್ನೆದ ಬಲ್ಲೆಂದು ಪನ್ಪುನ ಕಾಣಿಕದ ಭೂತ ಜುಮಾದಿ ಕಪ್ಪು ವರ್ಣುಡು ಇತದು ತಾನು ದುರ್ಗಾವತಾರದ ಮರ್ಲು ಜುಮಾದಿ ಎಂದು ಪನ್ಪಾವಂದುಂಡು. ತನ್ಕ್ ಇನ್ಕಾರ ಮಲ್ತಿನ ಒಂಜಿ ಗುತ್ತುದ ಪೊಂಜೋಗು ಮರ್ಲು ಪತ್ತಾದು ಮಾಯ ಮಲ್ತಿನ ಜುಮಾದಿ ದೈವ ಮರ್ಲು ಜುಮಾದಿಂದು ನಂಬಿಕೆಲ ಉಂಡು. ಕಂಚಿ ದೀಪಾಲೆ ಮೂಲ ಸ್ಥಾನುಡು ಕದ್ರ ತೆನ್ಕಾಯಿ ಗ್ರಾಮ ದೈವ ಮರ್ಲು ಜುಮಾದಿ ಮೈಸಂದಾಯೆ ಭೈರವೆ ಬೊಕ್ಕ ಅಮೀನ್ ಕುಟುಂಬ ಮೂಲಸ್ಥಾನ ದೈವಲಾಯ್ನ ವೈದ್ಯನಾಥ ಸಾರಾಳ ಜುಮಾದಿ ಬಂಟ ಅಣ್ಣಪ್ಪ ಪಂಜುರ್ಲಿ ದೈವಲಿನ ನೇಮ ರಡ್ಡು ದಿನ ಅಟ್ಟಣೆ ಆದಿತ್ತದು ಸುರುತ ದಿನ ನಡತಿನ ಮೈಸಂದಾಯ ಬೊಕ್ಕ ಮರ್ಲು ಜುಮಾದಿ ನೇಮತುವುದು ಊರ ಪರಭಕ್ತರು ಕದ್ರ ಗ್ರಾಮದಕುಲು ಅಮೀನ್ ಕುಟುಂಬದಕುಲು ದೈವಲಿನ ಇಂಬು ನಟ್ಟೊಂಡೆರು.
ಒಡಿಪು ಜಿಲ್ಲೆ ಬೈಂದೂರು ತಾಲೂಕದ ಕೊಲ್ಲೂರು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನಗೂ ಸಮರ್ಪಣೆ ಆಯ್ರಪ್ಪನ ಬ್ರಹ್ಮತೇರನ ಕುಂಭಾಶೀರ್ದ ಕೊನಪುನ ಸಾದಿಡು ಕೋಟೇಶ್ವರ ಶ್ರೀ ಕೋಟಿಲಿಂಗೇಶ್ವರ ದೇವಸ್ಥಾನಡು ವಿಶೇಷ ಪೂಜೆ ಮಲ್ತೆರು. ಒಡಿಪು ಜಿಲ್ಲೆ ಬೈಂದೂರು ತಾಲೂಕದ ಕೊಲ್ಲೂರು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನಗೂ ಸಮರ್ಪಣೆ ಆಯ್ರಪ್ಪನ ಬ್ರಹ್ಮತೇರನ ಕುಂಭಾಶಿದ ಕಾರ್ಯಗಾರೊಡ್ದು ಕೊನಪುನ ಸಾದಿಡು ಕೋಟೇಶ್ವರ ಶ್ರೀ ಕೋಟಿಲಿಂಗೇಶ್ವರ ದೇವಸ್ಥಾನಗೂ ಬತ್ತಿನ ಪುರ್ತುಡು ದೇವಸ್ಥಾನಡು ಪ್ರಧಾನ ಪೂಜಾರಿ ಪುನ ಪ್ರಸನ್ನ ಕುಮಾರ್ ಐತಾಳ್ರೆನ ದುಂಬಾಳ್ತಿಡು ವಿಶೇಷ ಪೂಜೆ ಮಲ್ತೆರು. ಮುರುಡೇಶ್ವರದ ಉದ್ಯಮಿ ಕರೆದುಪೋಯಿನ ಆರ್.ಎನ್. ಶೆಟ್ಟಿಯರ್ನ ಮಗೆ ಸುನಿಲ್ ಆರ್. ಶೆಟ್ಟಿ ಕೊಲ್ಲೂರು ದೇವಸ್ಥಾನಗೂ ಸೇವಾರೂಪಡು ಬ್ರಹ್ಮತೇರು ಸಮರ್ಪಣೆ ಮಲ್ತೊಂದಿತ್ತದು ಕೋಟೇಶ್ವರದ ಶಿಲ್ಪಿಲಾಯಿನ ಲಕ್ಷ್ಮೀನಾರಾಯಣ ಆಚಾರ್ಯ ಬೊಕ್ಕ ರಾಜಗೋಪಾಲ ಆಚಾರ್ಯರ್ನ ದುಂಬಾಳ್ತಿಡು ಕುಂದಾಪುರ ಕುಂಭಾಶಿದ ವಿಶ್ವಕರ್ಮ ಕರಕುಶಲ ಶಿಲ್ಪಕಲಾ ಕೇಂದ್ರಡು ಉಂದೇನು ತಯಾರು ಮಲ್ತದಂಡು. 400 ವರ್ಷದ ಬೊಕ್ಕ ಕೊಲ್ಲೂರು ದೇವಸ್ಥಾನಕ್ಕೂ ಹೊಸ ತೇರು ಕಟ್ಟದಂಡು. ಪರತೇರು ದಂಚನೆ ಒಂದು ತಯಾರಾದಿತ್ತದು 1 ಕೋಟಿ ರೂಪಾಯಿ ದಿಚ್ಚ ಖರ್ಚಾತನಂದು ಮಾಹಿತಿ ಕೊಡ್ತೇರು. ತೇರುಗು ಕೋಟೇಶ್ವರ ಶ್ರೀ ಪಟ್ಟಾಭಿ ರಾಮಚಂದ್ರ ದೇವಸ್ಥಾನ ಕೈತಲು ವಿಶೇಷ ಪೂಜೆ ಸಂದಾಯ್ತ ಮಲ್ತೇರು. ಕುಂದಾಪುರ, ತಲ್ಲೂರು, ಹೆಮ್ಮಾಡಿ, ಬಗ್ವಾಡಿ, ನೆಂಪು, ವಡ್ಸೆ, ಚಿತ್ತೂರು, ಇಡೂರು, ಜಡ್ಕಲ್, ಹಾಲ್ಕಲ್ ಮಾರ್ಗ ಅದು ತೇರನ್ನು ಕೊಲ್ಲೂರುಗೂ ಕೊನೆಯರು. ಎನ್ಮನೆ ಸರ್ತಿದ ಟೆನ್ನಿಸ್ ಬಾಲ್ ಓವರ್ ಆರ್ಮ್ ಕ್ರಿಕೆಟ್ ಪಂತ ಉಳ್ಳಾಲ ಪ್ರೀಮಿಯರ್ ಲೀಗ್ ಫೆಬ್ರವರಿ 27-25 ಮುಟ್ಟ ಬೇತೆ ಬೇತೆ ಸಾಮಾಜಿಕ ಜಾಗೃತಿ ಕಾರ್ಯಕ್ರಮಲಿನ ಒಟ್ಟುಗು ಉಳ್ಳಾಲದ ಸಿ ಗ್ರೌಂಡ್ ನಡಪರೆ ಉಂಡೊಂದು ಉಳ್ಳಾಲ ಕ್ರಿಕೆಟ್ ಬೋರ್ಡ್ UCB ದ ಗುರ್ಕಾರ್ಯರು UB ಸಲೀಂ ಪಂತೆರು. ಉಳ್ಳಾಲ ಕ್ರಿಕೆಟ್ ಬೋರ್ಡ್ ಗುರ್ಕಾರ್ಯರು UB ಸಲೀಂ ತೊಕ್ಕೊಟ್ಟದ ಉಳ್ಳಾಲ ಪ್ರೆಸ್ ಕ್ಲಬ್ ಸುದ್ದಿಕೂಟಡು ಪಾತಿರ್ದು ಎನ್ಮನೆ ಅವಧಿದ ಟೆನ್ನಿಸ್ ಬಾಲ್ ಓವರ್ ಆರ್ಮ್ ಕ್ರಿಕೆಟ್ ಪಂತ ಉಳ್ಳಾಲ ಪ್ರೀಮಿಯರ್ ಲೀಗ್ ಫೆಬ್ರವರಿ 27-25 ಮುಟ್ಟ ಬೇತೆ ಬೇತೆ ಸಾಮಾಜಿಕ ಜಾಗೃತಿ ಕಾರ್ಯಕ್ರಮಲಿನ ಒಟ್ಟುಗು ಉಳ್ಳಾಲದ ಸಿ ಗ್ರೌಂಡ್ ನಡಪರೆ ಉಂಡೊಂದು ಪಂಡೆರು. ಜಾತಿ ಮತ ಭೇದ ಭಾವದಂತೆ UCB ಎನ್ಮನೆ ಅವಧಿಡು 3ನೇ ಸತಿ ಫೆಡ್ಲೈಟ್ ಕ್ರಿಕೆಟ್ ಪಂತನು ಉಳ್ಳಾಲಡು ದೀವೊಂದು ಬೈದನು. ಮರ್ಯಾದೆ ಗುರ್ಕಾರ್ಯರು ಬೊಕ್ಕ ಶಾಸಕರು ಯುಟಿಕಾದರ್ ದುಂಬಾಳ್ತೆಡು ಉಳ್ಳಾಲದ ಮಾತೆರೆಲ್ಲ ಸೇರ್ಸ ಒಂದು ಪಂತ ಅಟ್ಟಣೆ ಮಲ್ತದಂಡು. ಫೆಬ್ರವರಿ 24 40 ವರ್ಷ ಮಿತ್ತದ ಮಾಸ್ಟರ್ಸ್ ಕ್ರಿಕೆಟ್ ಕಾಂಡಿಡ್ದು ಬಯ್ಯ ಮುಟ್ಟ ನಡಪೆರೆ ಉಂಡು. 25 ಬಯ್ಯ 4 ಡ್ರಗ್ಸ್ ತಿತ್ತೊನ್ನ ಮಿತ್ತು ಜಾಗೃತಿ ಕಾರ್ಯಕ್ರಮ ಬೈಕ್ ಜಾಥಾ ಬೇತೆ ಬೇತೆ ವೈದ್ಯಕೀಯ ಕಾಲೇಜ್ಲೇನ ದುಂಬಾಳ್ತಿಡು ತೊಕ್ಕೊಟ್ಟು ಬಸ್ ಸ್ಟ್ಯಾಂಡ್ ಹಿಡಿದು ಉಳ್ಳಾಲ ಮುಟ್ಟ ನಡಪೆರೆ ಉಂಡು. ಶಾಲಾ ಮಟ್ಟೋಗ್ಲ ಡ್ರಗ್ಸ್ ಪೊಗ್ಗುದಿನವು ಪೋಡಿಗೆತ ಸಂಗತಿ ಸಾಮಾಜಿಕ ಕಾಳಜಿಡಿ ಕಾರ್ಯಕ್ರಮ ದೀವೊಂದ ಜನದೋಸ್ತಿಯಾದ ಪೊಲೀಸ್ ಇಲಾಖೆ ಪಿದೈ ಬರುಡು ಪನ್ಪುಣದಿಟ್ಟಿಡು ಪೊಲೀಸ್ ಜನಪ್ರತಿನಿಧಿಲೇನ ಕೂಟ ಪಾಲ್ದೆತ್ತನುಂಡು. ಈ ಸರ್ತಿ ಉಳ್ಳಾಲ ತಾಲೂಕು ಪತ್ರಕರ್ತರ ಸಂಘದ ಕೂಟ ಸತ ಪಾಲ್ದೆತ್ತನುಂಡು UB ಸಲೀಂ ಪಂಡೇರು. ಒತ್ತು ಗುರ್ಕಾರ್ಯರು ಮೊಯ್ದೀನ್ ಯುಕಿ, ರಾಜಾರಾಮ್ ನಾಯಕ್, ನವಾಜ್ ಕಲ್ಲಾಪು, ಶಾಕಿರ್ ಉಳ್ಳಾಲ, ರಫೀಕ್ ಉಳ್ಳಾಲ ಸುದ್ದಿ ಕೊಟ್ಟೊಡಿದ್ದರು. ಸಂಸ್ಥೆ ಉಳ್ಳಾಲದ 20 ಕ್ರಿಕೆಟ್ ತಂಡಗಳ ಮಾತ್ರ ಸಂಸ್ಥೆ ಇತ್ತು. ನಮ್ಮ ಸಂಸ್ಥೆ ಕಳೆದ ಬಾರಿ 3 ಬಾರಿ ಕೂಡ ಫ್ಲಡ್ಲೈಟ್ ಪ್ರೀಮಿಯರ್ ಲೀಗ್ ಮ್ಯಾಚನ್ನು ಐತಿಹಾಸಿಕವಾದ ರೀತಿಯಲ್ಲಿ ನಡೆಸಿ ಎಲ್ಲರ ಜನಮೆಚ್ಚುಗೆಯನ್ನು ಪಡೆದುಕೊಂಡಿರುವುದು ನಮಗೆಲ್ಲರಿಗೂ ಗೊತ್ತಿರೋ ವಿಷಯ. ಅದೇ ರೀತಿ ಈ ಬಾರಿ ಕೂಡ ನಾನು ಅಧ್ಯಕ್ಷನಾಗಿದ್ದು ಅದೇ ರೀತಿ ನಮ್ಮ ಸಂಸ್ಥೆಯ ಗೌರವ ಅಧ್ಯಕ್ಷರಾಗಿ ನಮ್ಮ ಸ್ಥಳೀಯ ಕ್ಷೇತ್ರದ ಶಾಸಕರಾದ ಯುಟಿಕಾದರ್ ಅವರು ಕೂಡ ನಮ್ಮೊಂದಿಗಿದ್ದು ನಾವು ಈ ಬಾರಿ 8ನೇ ಅವಧಿಯ ಟೆನ್ನಿಸ್ ಬಾಲ್ ಓವರ್ ಆರ್ಮ್ ಕ್ರಿಕೆಟ್ ಟೂರ್ನಮೆಂಟ್ ಪ್ರೀಮಿಯರ್ ಲೀಗ್ ಮಾದರಿಯಲ್ಲಿ 14 ಫ್ರಾಂಚೈಸಿ ಓನರ್ಗಳ ತಂಡವನ್ನು ಸೇರಿಸಿಕೊಂಡು ನಡೆಸಲಿಕ್ಕಿದ್ದೇವೆ. 20th ಫೆಬ್ರವರಿ 20ನೇ ತಾರೀಕಿಗೆ ಪ್ರಾರಂಭ ಆದರೆ 26ನೇ ಭಾನುವಾರ ದಿವಸ ರಾತ್ರಿವರೆಗೂ ಈ ಪಂದ್ಯಾಕೂಟ ನಡೆಯಲಿಕ್ಕಿದೆ. ಈ ಪಂದ್ಯಾಕೂಟಕ್ಕೆ ಹಲವಾರು ಗಣ್ಯ ವ್ಯಕ್ತಿಗಳು ಕೂಡ ಆಗಮಿಸುವಂತಹ ನಿರೀಕ್ಷೆಯಲ್ಲಿ ನಾವೆಲ್ಲರೂ ಇದ್ದೇವೆ.
ಮತ್ತು ನಮ್ಮ ಈ ಪಂದ್ಯಾಕೂಟಕ್ಕೆ ನಾವು ಜಾತಿ ಮತ್ತು ಧರ್ಮ ಭೇದವಿಲ್ಲದೆ, ಅದೇ ರೀತಿ ಯಾವುದೇ ರಾಜಕೀಯ ಪಕ್ಷದ ಭೇದವಿಲ್ಲದೆ ನಾವು ಎಲ್ಲರನ್ನ ಕರೆಸಿ ಸೇರಿಸಿಕೊಂಡು ಭಾಳ ಯಶಸ್ವಿಯಾದಂತಹ ರೀತಿಯಲ್ಲಿ ಜನರ ಸಹಕಾರ, ಪೊಲೀಸರ ಸಹಕಾರ, ಅದೇ ರೀತಿ ಮಾಧ್ಯಮದ ಮಿತ್ರರ ಸಹಕಾರದೊಂದಿಗೆ ನಾವು ನಡೆಸಿಕೊಳ್ಬೇಕು ಅನ್ನೋ ಉದ್ದೇಶವನ್ನು ಇಟ್ಕೊಂಡು ನಾವು ಮುಂದೆ ಬಂದಿದ್ದೇವೆ. ಕುಡ್ಲಾ ಕರೆಂಟ್ ಒದಗಾವನ ಕಂಪನಿ ಮೆಸ್ಕಾಂ ಸುತ್ತುಡು ಕರೆಂಟ್ ಬಿಲೆ ಹೆಚ್ಚು ಕಮ್ಮಿ ಮಲ್ಪನ ಬಗ್ಗಿಟ್ಟು ಸಾರ್ವಜನಿಕ ವಿಚಾರಣೆ ಕಾರ್ಯಕ್ರಮ ಫೆಬ್ರವರಿ 17ಕ್ಕೂ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಆಫೀಸ್ ಬಾಂಗನುಡು ನಡಪೆರುಂಡು. ಕುಡ್ಲಾ ಕರೆಂಟ್ ಒದಗಾವನ ಕಂಪನಿ ಮೆಸ್ಕಾಂ ಸುತ್ತುಡು ಕರೆಂಟ್ ಬಿಲೆ ಹೆಚ್ಚು ಕಮ್ಮಿ ಮಲ್ಪನ ಬಗ್ಗಿಟ್ಟು ಸಾರ್ವಜನಿಕ ವಿಚಾರಣೆ ಕಾರ್ಯಕ್ರಮ ಫೆಬ್ರವರಿ 17ಕ್ಕೂ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಆಫೀಸ್ ಬಾಂಗನುಡು ನಡಪೆರುಂಡು. ವರ್ಷಲ ನಡಪವನಂಚಲ ಈ ವರ್ಷಲ ಕರೆಂಟ್ ಬಿಲೆ ಹೆಚ್ಚು ಕಮ್ಮಿ ಮಲ್ಪನ ಬಗ್ಗಿಟ್ಟು ಮೆಸ್ಕಾಂ ಕರ್ನಾಟಕ ವಿದ್ಯುತ್ ಶಕ್ತಿ ನಿಯಂತ್ರಣ ಆಯೋಗಗೂ ಅರ್ಜಿ ಕೊಡ್ದಿತ್ತದು. ಅಂಚಾದು ಸಾರ್ವಜನಿಕ ವಿಚಾರಣೆನು ಕೆಇಆರ್ಸಿ ದಿ ಒಂದುಂಡು. ಸಾರ್ವಜನಿಕರು ಈ ಸಭೆಟ್ ಪಾಲ್ದೆತ್ತನುಳಿಂದ ಮೆಸ್ಕಾಂ ಪ್ರಕಟಣೆ ತೆರಿಪಾದನು. ಒಡಿಪು ಜಿಲ್ಲೆದ ಶ್ರೀ ಕ್ಷೇತ್ರ ಮೂಡು ಸಗ್ರಿ ತಾಯಿ ಶ್ರೀ ತ್ರಿಪುರಾಂಬಿಕಾ ಪುಣ್ಯಕ್ಷೇತ್ರ ಮೂಡು ಸಗ್ರಿಡ್ ಶ್ರೀ ಕ್ಷೇತ್ರದ ಮಹಾರಾಜೆ ಉಡಲ ಉಳ್ಳಾಯೆ ಕಲ್ಕೊಡ ಸ್ವಾಮಿನ ವರ್ಷದ ಸಿರಿಸಿಂಗಾರ ನೇಮ ನಡಪಾಯರು. ಒಡಿಪು ಜಿಲ್ಲೆದ ಶ್ರೀ ಕ್ಷೇತ್ರ ಮೂಡಸಗ್ರಿ ತಾಯಿ ಶ್ರೀ ತ್ರಿಪುರಾಂಬಿಕಾ ಪುಣ್ಯಕ್ಷೇತ್ರ ಮೂಡಸಗ್ರಿಡ್ ಶ್ರೀ ಮಹಾಗಣಪತಿ ಸ್ವಾಮಿ ಶ್ರೀ ಮುಖ್ಯಪ್ರಾಣ ಯಕ್ಷಿ ಕಲ್ಕುಡ ಬುಕ್ಕ ಕೊರಗಜ್ಜ ಸನ್ನಿಧಾನ ಆಯ್ತದು ಶ್ರೀ ಕ್ಷೇತ್ರ ಮಹಾರಾಜೆ ಉಡಲ ಉಳ್ಳಾಯೆ ಕಲ್ಕುಡ ಸ್ವಾಮಿನ ವರ್ಷದ ಸಿರಿಸಿಂಗಾರ ನೇಮ ನಡಪಾಯಿರು. ಕೆಲ್ಲತ್ತ ಮಾರ್ನಾಡ ಕಲ್ಲ ಶಿಲ್ಪಿ ಬೀರ ಶಂಭು ಕಲ್ಕೊಡೆರ್ನ ಮಗೆ ಬೀರು ಕಲ್ಕೊಡೆಲ ಒರಿ ಬಿಗುತ ಕಲ್ಲ ಶಿಲ್ಪಿ ಆದಿತದು ಕಾರ್ಲ ಬೊಕ್ಕ ಬೇಣುರುಡು ಗೋಮಟೇಶ್ವರನ ಮೂರ್ತಿ ಕೆತ್ತಿನ ಎಂದು ಜನಪದ ಸಂಧಿಪಾರ್ಧನುಡು ತೆರೆದು ಬರ್ಪುಡು. ತನ್ನ ಒಂಜಿ ಕೈ ಒಂಜಿ ಕಾರಿನ ಕಡ್ತಿನ ಕಾರ್ಲದ ಬೈರವರಸನ ಮಿತ್ತು ಪಗ್ಗೆ ಸಾಸಾಯರೆ ಬೇಣುರುಡು ಮಿಗ್ದಿ ಕಾಳಮ್ಮನ ಒಟ್ಟುಗು ಕಾಯ ಬಿಡ್ದು ಮಾಯಕು ಸಂದಿನ ಕಾರ್ಲದ ಬೈರವರಸಿರ್ನ ಅರಂತಳ್ ಪೊತ್ತಾಯ್ನ ಮಾಯಕ ಶಕ್ತಿಲು ಕಲ್ಲುಟ್ಟಿ ಕಲ್ಕುಡಿರು ಆದುರ್ಲೇರು. ಶ್ರೀ ಕ್ಷೇತ್ರ ಮೂಡು ಸಗ್ರಿಡ್ ಕಲ್ಕುಡೆ ನಿಲೆ ಆದಿತದು ಕಲ್ಕುಡಗು ವರ್ಷಾದಿ ಸಿರಿಸಿಂಗಾರದ ನೇಮ ಬಾರಿ ಸಂಭ್ರಮೋಡು ನಡತುಂಡು. ಊರ ಪರ ಊರ ಭಕ್ತರು ತಾಯಿ ಶ್ರೀ ತ್ರಿಪುರಾಂಬಿಕಾ ಪುಣ್ಯಕ್ಷೇತ್ರದ ಧರ್ಮದರ್ಶಿ ಭಾಸ್ಕರ ಗುಂಡಿಬೈಲ್ ಬೊಕ್ಕ ಕುಟುಂಬ ಸಂಸಾರದ ಕುಲು ಕಲ್ಕೊಡನ ನೇಮ ತೂದು ಮೂಲ್ಯ ಪ್ರಸಾದ ದಿತ್ತೊಂಡಿರು. ಸಿರಿಸಿಂಗಾರ ನೇಮದ ಲೆಕ್ಕೊಡು ಭಕ್ತರಿಗೆ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ತದಿತ್ತರು. ಮಂಜೇಶ್ವರ ತಾಲೂಕು ಮಿಯಾಪದವು ಕಲ್ಲಂಡ ಬುಡ್ರಿಯಾದ ಮಲರಾಯ ಬಂಟ ದೈವಸ್ಥಾನುಡು ಫೆಬ್ರವರಿ 14 ಐತಾರ ರಾತ್ರಿ ವರ್ಷಾದಿ ನೇಮ ನಡಪುಂಡು. ಆನಿಕಾಂಡೆ ಪತ್ತೇಕ ಮೃತ್ಯುಂಜಯ ಯುವಕ ವೃಂದ ಕಲ್ಲಂಡಾದ ಹೊಸ ಕಟ್ವಣ ಉದಿಪನ ಹಾಪುಂಡು. ಮುಂಬೈದ ಹೇರಂಬ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ದ ಸಂಸ್ಥೆದ ಯಜಮಾನರು ಸದಾಶಿವ ಶೆಟ್ಟಿ ಕೂಳೂರು ಕನ್ಯಾಣ ಹೊಸ ಕಟ್ವಣ ಉದಿಪನ ಮಲ್ಪೆರಂದು ಸಂಘದ ಪ್ರಕಟಣೆ ತೆರಿಪಾದಿರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.